ಒಂದು ಜೋರ್ದು ಐನಿಂಗ್ ಬಾಕ್ಸ್ ಎನ್ನ ಕೈನ ಪೊತ್ತದ ಬಾರಿ ಜೇನು ಮೂಲೆ ಬುಡ್ದು ಬೋಡು I cannot see the things I saw when I first met you. There was a glimpse of what's to come. Hello everyone, NivedithaDinesh vlogs ಗೆ ಮಾತೆರೆಗಲ ವೆಲ್ಕಮ್. ಇನಿ ಎಂಕಲ್ನ ಚಿಕ್ಕಮಂಗಳೂರು 2ನೇ ದಿನ ಸೆಕೆಂಡ್ ಡೇ ತುಲೆ ಎಂಕಲ್ನ ರೂಮ್ ತೋಚ್ಪಾವ ಐಕ್ಲೆಗ್ ಎಂಚಂಡು ಬರ ದಿನ ಜೈ ದಿನ ಬೆಡ್ ಎಂಚ ಮಂತದೈತಿ ತುಲೆ ಮೂಲು ತಿರ್ತಿಡಿ ಅಂಜೈದಿನಿ ಮುಲ್ಪ ಆಂಟಿಲ ಅಂಕಲ್ ಬೊಕ್ಕ ಈತೆ ಒಂಜಿ ಕಬಾಟ್ ಕೊಡ್ತೇರು ಬೊಕ್ಕ ಅವಳು ವಾಶ್ರೂಮ್ ಉಂಡು ಬೊಕ್ಕ ಒಂಚಿ ಮುಲ್ಪ ಟಿವಿ ಕೊಡ್ತೇರು ಮುಲ್ಲೊಂಜಿ ಟೇಬಲ್ ಉಂಡು ಖಾಲಿ 2 ಡೇಸ್ಗೋಸ್ಕರ ಮಂತದಿನಿ ಇದು ಬೊಕ್ಕ ಎಂಕಲ್ನ ಬ್ರೇಕ್ಫಾಸ್ಟ್ ಆತಿಜಿ ಈತೆ ರೆಡಿ ಆದು ಫಸ್ಟಿಗೆ ಬ್ರೇಕ್ಫಾಸ್ಟ್ ಮಲ್ಪ ಐದು ಬೊಕ್ಕ ಒಡೆ ಬಾಯರುಂಡು ದಿನ ಒಡೆ ಬಾಯರುಂಡು ಬೊಕ್ಕ ಬೇಲೂರು ಹಳೆಬೀಡು ಬೇಲೂರು ಹಳೆಬೀಡು ಚಿಕ್ಕಮಂಗಳೂರು ಕಾಫಿ ಕಾಫಿ ತುಯ್ಯಾರೆ ದಿನಗೂ ದಾದಾನ್ ಗೊತ್ತು ಜೊಂಜಿ ಕ್ರೇಜ್ ಅದೇ ಕಾಫಿ ತುಯ್ತು ಬಾಬುಳಗಿರಿ ಮುಲಾಯನಗಿರಿ ಪೂರ ದಾಲ ಪೋಪುಚ ದಾಗಿ ಪಂಡ ಅವು ಪೂರ ಟ್ರೆಕ್ಕಿಂಗ್ ಎಂಕ್ಲದ ಉಪ್ಪುಡಿ ಮುಂಜೆ ದಿನ ಬಕ ಮೂಲ ಬತ್ತಲಂದ ಬಾಬಾ ಬಿಡನ್ಗಿರಿ ಮುಲಾಯನಗಿರಿ ಪೂರ ಪೋಪುನಂದ 2 ದಿನ ಬೋರ್ಡ್ ಬಕ ಒಂದು ಶೃಂಗೇರಿ ಹೊರನಾಡು ಪೂರ ಕೈತಲ್ಲು ಉಂಡತೆ ಮೊದಲು ಕೈತಲ್ಲು ಒಂಚೂರು ದೂರ ಉಂಟು ಜಾಸ್ತಿ ಕಿಲೋಮೀಟರ್ಸ್ ಅಂಚೆ ಐತೆ ಫಸ್ಟ್ ಗೆ ಎಂಕ್ಲಿ ಬಂಜಿಗೆ ಒಂಚೂರು ಪಾಡ್ ಐದು ಬೊಕ್ಕ ಐಕ್ಲಿ ಬೊಕ್ಕ ಇನಿ ಕಾಂಡೆನೆ ಅಕ್ಕಿನ ಕೂಡ ಒಂಜಿ ಮಲ್ಲ ಇನ್ಸಿಡೆಂಟ್ ಅಂಡ್ ಯಾನ್ ಇಸ್ರಿ ಬಾಡೊಂದಿತ್ತ ಏನ ಕೈಕ್ ಇಸ್ರಿ ಬೆಟ್ಟಿಗೆ ಕೂರ್ನಿ ತೋಚ್ಪಾವೆ ಎಂಚ ತಾಗದು ಒಂದು ತುಲೆ ಎಂಚ ತಾಗದು ಎಂಕ ಕಾಂಡೆನೆ ಒಂದು ಐನಿಂಗ್ ಎನ್ನ ಕೈಕ್ಕೆ ಬೂರ್ನಿ ಟಪಕ್ಕ ದಿನ ಪಂಡೇರು ಏನ ಐನಿಂಗ್ ಮನ್ಪುನೋಡು ದುಂಬೆ ಬಂಡೇರಾರು ಜಾಗ್ರತೆ ಅಂದು ಅವು ಅಂಚ ಪಂಡಿನೇ ಅಡೇಗೆ ಕೈಕ್ಕೆ ಬೂರ್ನಿ ಕಾಂಡೆ ಬ್ರಷ್ ಕೂಡ ಬಂದಿಜೆ ಉರಿಯೊಂದುಂಡು ಎಂಕ ಒಂದು ಜೋರ್ದು ಐನಿಂಗ್ ಬಾಕ್ಸ್ ಎನ್ನ ಕೈನ ಪೊತ್ತದ ಬಾರಿ ಜೇನು ಮೂಲೆ ಬುಡ್ದು ಬೋಡು ತುಲೆ ಚಿಕ್ಕಮಂಗಳೂರ್ದ ಟ್ರಾಫಿಕ್ ಗಾಡಿ ಬಂದಾಗನೇ ಕ್ರಾಸ್ ಆಗ್ಬೇಕು ಅಂಚಿನ ಟ್ರಾಫಿಕ್ ಏಕೈತೆ ಓ ಅಲ್ಪ ಒಂಜಿ ರೆಸ್ಟೋರೆಂಟ್ ತೋಜೊಂದುಂಡು ಮಂಜರ್ ಕಲರ್ದ ರಾಜ ಭೋಜನ ಅಡೆ ಬೋಂದುಲ್ಲ ಎಡ್ಡೆತ್ತು ನಾನು ಮಾತ್ರ ಹೋಗ್ಬೋದು ದಯಪಂಡ ಕೋಡ ಎಡ್ಡೆ ಜನ ತುಲೆ ಒಂದು ರೆಸ್ಟೋರೆಂಟ್ ಇಡೆ ಬೈದಂಗೆ ಏನು ಮಂಗ ಗುಡ್ ಮಾರ್ನಿಂಗ್ ಅಂಕಲ್ ಆಂಟಿ ನಾನೊಂಜಿ ಕೇಸರಿ ಬಾತ್ ಬಂಡೆ ಇರ್ದಕ್ಕ ಮಸಾಲೆ ದೋಸೆ ಬಂಡೆ ಮಸಾಲೆ ದೋಸೆ ನಾನೆಲ್ಲ ಬೈಜಿ ಆಂಟಿನ ಮಸಾಲೆ ದೋಸೆ ಅಂಕಲ್ಗೆ ಮಸಾಲೆ ದೋಸೆ ದಿನಗೂ ದಾಲೈಜಿ ದಿನ ಖಾಲಿ ಉಪವಾಸ ದಿನ ಇನ್ನು ಅದೇ ಉಪವಾಸ ಒಡ ಸಮಾಧಿ ಬಿರಿಯಾನಿ ಎಡ್ಡೆ ಜನ ಬಿರಿಯಾನಿ LIC का फैक्ट्री किया था वही एक तब क्या सीरा आफ्टर लॉन्ग टाइम ತಿಂದಿನಿ सीरा बाकी क्या ದಿನಕ್ಕೆ ಭಾಗ್ಯ ಇದೆ ತಿನ್ಪುನ ಎಷ್ಟೇ ಎಂಗಲ್ ಮುಲ್ಪ ಹೋಟೆಲ್ಗೆ ಬತ್ತ ಆಂಡ ಒಂದು ಫುಡ್ ಎಡ್ಡೆ ಇತ್ತಂಡು ಆಂಡ ಒಂಚೂರು ಎಕ್ಸ್ಪೆನ್ಸಿವ್ ಒಂಚೂರು ಅದು ಜಾಸ್ತಿ ಎಕ್ಸ್ಪೆನ್ಸಿವ್ ಒಂಜಿ ಮಸಾಲೆ ದೋಸೆಗೆ ₹1 ಅಂಚ ಅಲ್ಪರ್ದು ಬತ್ತದು ಎಂಗ ಮುಲ್ಪಂಜಿಗೆ ಎಂಕಲ್ನ ಗಾಡಿನ ಪಾರ್ಕ್ ಮಂತ ಅವು ನೋ ಪಾರ್ಕಿಂಗ್ ಅಲ್ಪ ಪಾರ್ಕ್ ಮಂದಿನಿ ಆಯ್ಕೆ ಪೊಲೀಸ್ನಾಗ ದಾಡ ಬಂದಿರು ತೂಲಿಗೆ ಒಂದೊಂದು ಎಕ್ಸ್ಪೀರಿಯನ್ಸ್ ಚಿಕ್ಕಮಂಗಳೂರು ತುಲೆ ಸ್ವಲ್ಪ ಟೈರ್ಗೆ ಲಾಕ್ ಮಾಡಿ ಹೋಗ್ತೇವೆ ಅಂಕಲ್ ಅದಿನಲ್ಲ ಪೊಲೀಸ್ ಸ್ಟೇಷನ್ ಹೋಯ್ರು ಅವು ಲಾಕ್ ಪೇ ಮನ್ಪೇರುಂಡಿತ್ತೆ ಕಾಸು ಧರ್ಮ ಅಂಚ ಚಿಕ್ಕಮಂಗಳೂರಿಗೆ ಬರ್ತದಿತ್ತು ಒಂಜಿ ಫೈನ್ ಕಟ್ಲಕ್ಕ ಎಂಕೆಲೆ ರಾಜಭವನ ಹೋಟೆಲ್ ಚಿಕ್ಕಮಂಗಳೂರು ಎಂಕೆಲೆ ಕಾಂಡೆ ಬ್ರೇಕ್ಫಾಸ್ಟ್ ಮಾಡಿ ಬರ್ಬೋದಿತ್ತ ಸ್ವಲ್ಪ ಫೋನಾಗ ಎಂಕ್ಲೆ ಒಂಜಿ ಕಾರ್ ಪಾರ್ಕಿಂಗ್ ಮನ್ಪೇರೆ ಜಾಗ ತೆಗೆದಿತ್ತು ಪಂಡ ರಾಜಭವನದ ಎದುರು ಸುಮಾರು ಗಾಡಿ ಪಾರ್ಕಿಂಗ್ ಇತ್ತಂಡೆ ಅಂಚೆ ಎಂಕಲ್ ಅಲ್ಪನೆ ಪಾರ್ಕಿಂಗ್ ಬಂದೆ ನಿಜವಾದ ಅವಳು ಪಾರ್ಕಿಂಗ್ ಇಜ್ಜಿ ಆಯ್ತು ಆಪೋಸಿಟ್ 4 ವೀಲರ್ ಪಾರ್ಕಿಂಗ್ ಈ ಜಾಗ ಉಂಟು ಅಂಚೆ ಅದು ಎಂಕಲ್ ಬ್ರೇಕ್ಫಾಸ್ಟ್ ಬಂದು ರಿಟರ್ನ್ ಬಂದಾಗ ಪೊಲೀಸ್ ದಕ್ಕಲು ಲಾಕ್ ಮಾಡಿದ್ದೆ ಅಂಚ ಮೂಲು ಪಾರ್ಕಿಂಗ್ ನೋ ಪಾರ್ಕಿಂಗ್ ಪಾಡ್ನ 1,000 ಫೈನ್ ಕಟ್ಟೋಡುತ್ತದೆ ಪಕ್ಕ ಎಂಕಲ್ನ ಬೇರೆ ಅಂಕಲ್ ಎತ್ತಿನೇರ್ದವರ ಅಂಚೆ ಅದು ಎಂಕ್ಲಿಗೆ ಒಂಜಿ ಫೈನ್ ಕಟ್ಟಾರೆ ತಿಕ್ಕೇಜಿ 6 ಮಿನಿಟ್ ಇತ್ತಿನೇರ್ದವರ
ಅಂಕಲ್ ಒಂಜಿ ಫೈನ್ ಒರಿನ್ ಪೊಲೀಸ್ ದಾರು ಅವು ಪಂಡ ಒರ್ಮ ಗಂಟೆ ಮುಟ್ಟದ ಆಲ ತೊಂದರೆ ಅಜ್ಜಿಗೆ ಪಾರ್ಕ್ ಮಾಡ್ಕೊಳ್ಳಿ ಗಾಡಿ ಒರ್ಮ ಗಂಟೆ ಇರ್ದು ಬಕ್ಕ ಎಂಕಲ್ ಪಂಡ ಒಂಜಿ ಒರ್ಂಬರಕ್ಕೆ ಒರ್ಂಬರ 10 ಗಂಟೆ ತಗೊಳ್ಳ ಅಂಕಲ್ ಬ್ರೇಕ್ಫಾಸ್ಟ್ ಬಂದನ ಒಂಚೂರು ಲೇಟ್ ಅಂಚ ಬುಡಿಯೇರು ಅಂಚ ಪೊಲೀಸ್ ದಕ್ಲೆಗ್ ಒಂಜಿ ಬಿಗ್ ಸೆಲಿಟ್ ಅಂಕಲ್ಗಳ ಒಂಜಿ ಬಿಗ್ ಸೆಲಿಟ್ ಆರ್ಮಿ ದಕ್ಲೆಗ್ಲ ಒಂಜಿ ಬಿಗ್ ಸೆಲಿಟ್ ಅಂಚ ಪನೊಂದು ಎಂಕ್ಲಿತ್ತೆ ಬೇಳು ಓಡೆ ಬರೋದಿಲ್ಲ ನಮ್ಮ ಎಂಕ್ಲು ಬೇಲೂರು ಪೋವಂದಿಲ್ಲ ಓಕೆ ಬಾಯ್ ಕ್ಯೂಟ್ ಬೇಬೀಸ್ ಪೋವಂದಿಲ್ಲ ಕ್ಯೂಟ್ ಬೇಬೀಸ್ ಶೀಪ್ ಎಷ್ಟು ಕ್ಯೂಟ್ ಅದೇ ನಲ್ತೊಂದು ಪೋವಂದಿಲ್ಲ ಇಂಕ್ ಲಾಸ್ಟ್ ಡೇಟ್ ಐತಟಿಗೆ ನಲ್ತೊಂದು ಬರೋಡಿತೀನಿ ಲೇ ಯಾನು ಫಸ್ಟ್ ಟೈಮ್ ಬರ್ಪುನಿಡೆಗ್ ಏತು ಶೋಕೊಂಡು ಎದುರು ದ್ವಾರನೆ ಬಾರಿ ಶೋಕೊಂಡು ತುಲೆ बेलूर टेंपल बेलूर इधर मंगा बहुत ज्यादा है रोड क्रॉस कर रहा है इसमें जाता है आंटी ये देखिए कितना महंगा है और उसको अगर दो तार में कट जाए तो करंट नहीं लग जाएगा लगता है कि इसका ತುಲೆ ಏತು ಶೋಕೊಂಡು ಟೆಂಪಲ್ ಒಂದು ತುಲೆ ಒಂದು ಟೆಂಪಲ್ದ ಪಾರ್ಕಿಂಗ್ ಪ್ಲೇಸ್ ಮುಲ್ಪ ಪಾರ್ಕ್ ಮಾಡ್ತಾರೆ ಕಾರ್ಗೆ 50 ರೂಪಾಯಿ ಐದು ಬಕ್ಕ ಬಸ್ಸಿಗೆ 100 ರೂಪಾಯಿ Name a better duo. So why do we do this dance? Are we moving too slow? Cause you need reassurance. Don't conflate issues. Why you always jump to? Do I really want you? ಇತ್ತೆ ಎಂಕಲ್ ಬೇಲೂರು ರೋಡ್ದು ಹಳೆಬೀಡು ಪೋವಂದುಲ್ಲ ಅಡೆ ಟೆಂಪಲ್ಗೆ ಅಂಡ್ ಓಡೆ ಟೆಂಪಲ್ ಪೋಂಡಲ್ಲ ಎಂಕ್ಲಿಗೆ ಉಲೈ ಪೋಯರೆ ಅಪ್ಜಿ ಅಂಡ್ ಆ ವಿಡಿಯೋಸ್ ಎಂಕಲ್ ಮಂದ ಅಂಕಲ್ ಆಂಟಿಲ ಆಕಲ್ದ ಕ್ಯಾಮರಾ ಕೊಡ್ತಾ ಎಂಕಲ್ ಅಂಚದ ಇಕ್ಲೆಗ್ ತೋಡಾಂಡ ಈಕಲ್ ಕನ್ನಡ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಬೋದು ಐಟ್ ಉಪ್ಪುಂಡು ಪೂರ ದೇಪಣ್ಣ ಯಾಂದೆ ಪೂಜಿತಾಲ ಅವು ದಿನದಿತ್ವೇರು ಪೂರ ಅಂಚದು ಈಕಲ್ ಎಂಕಲ್ ಕನ್ನಡ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಬೋದು ಓಕೆ ನಮ್ಮ ಪೋಯಿ ಹಳೆಬೀಡು ದೇವಸ್ಥಾನಗ ತೊಲೆ ಎಂಕಲ್ ಹಳೆಬೀಡುಗು ಕೈತರ ಒಂದು ಬತ್ತ ನನ್ನ ಒಂದೇ ಉಂಟು ಟೆಂಪಲ್ಗೆ ಪೋಯರೆ Baby, take the moment, you got it. It's yours, it's yours, it's yours. My love, just rest assured. I'm yours, I'm yours. Tell me what you're running for, 'cause you don't have to try so hard. ತೊಲೆ ಗಣಪತಿನ ಕೈನ ಮುಲ್ಪ ಫೈಟಿಂಗ್ ಅನ್ನ ಕಟ್ ಮಂದಿನಿ Then keep on living. Wherever you are, there's no fear. There was a warmth, there was a feeling that no matter how hard I try, I can't describe. There was a love, there was a meaning. I've never been so happy that I'm still alive. 'Cause I'm blinded by you, and I'd rather go blind than go without your eyes.
보지 못하고 고개를 떨궈요. 이미 떠날 그대 사랑한 나의 잘못이겠죠. 소리 내어 붙잡지 못해 눈물만 흘러. 오 나의 그대 떠나지 마요. 마음이 저려와. Can you hear my heart? 그때 처음 봤던 어느 가을 날을 기억해요. 낯선 곳을 금세 따뜻하게 감싸준 그때 온기 바보같이 난 그저 행복했네요. 우와. 오 나의 그대 떠나지 마요. 마음이 ತುಲೆ ಎಂಕಲ್ಲ ಹಳೆಬೀಡು ಪೂರ ತೂದಾಂಡು ಮಸ್ತ್ ಶೋಕ್ ಉಂಡು ಇಡೆಗ್ ಬಲೆ ಇಕ್ಕಲ್ಲ ಒಂಜಿ ಸಲ ಎಕ್ಸ್ಪೀರಿಯನ್ಸ್ ಮನ್ಪುಲೆ ಮೂಲ ಬರ್ತದೆ. ಎಂಕಲ್ಲ ಫಸ್ಟ್ ಟೈಮ್ ಬರ್ತೀನಿ, ಆಂಟಿನಕ್ಕೆಲ್ಲ ಫಸ್ಟ್ ಟೈಮ್ ಬರ್ತೀನಿ. ಆಂಟಿನಕ್ಲೆಗಂತೂ ಮಸ್ತ್ ಖುಷಿ ಆತಂಡು. ಅಂಚೈತೆ ಮುಲ್ಪರ್ದು ಪೋವಂದಿಲ್ಲ, ದೂರ ಪೋವಂದಿಲ್ಲ ದೀನು ಚಿಕ್ಕಮಂಗ್ಳೂರು ಚಿಕ್ಕಮಂಗ್ಳೂರಿಗೂ ಬೊಕ ಎಂಕಲ ಮನಸ್ಲಾತೀಜಿ ನನ್ನ ತೂಡು ದಾದ ಫ್ರೂಟ್ಸ್ ಮಿನಿ ತಿನ್ನೋಡು ದಯಪ ನನ್ನ ಮುಲ್ಪದ ಫುಡ್ ಆತ ಡಿಚ್ ತುಕ ಹೆಂಚಿನಂದು ಬೊಕ್ಕ ನೆಕ್ಸ್ಟ್ ಏನು ಅಪ್ಡೇಟ್ ಮಾಡ್ಪೆ ಎಡೆ ಮುಟ್ಟ ಬಾಯ್.